ಮೇಕಪ್ ಇಬ್ರು ಕೂಡ ಆಯ್ತಾ? ಮಂಗೇನೆ ರಾತ್ರಿ ಬರಡು ಅಂತ ಕೊಯ್ದುಕೊಂಡು ನೋಡು. ಶಿವರಾತ್ರಿ ಗಿಡ ರಂಜು. ಶಿವರಾತ್ರಿ ಗಿಡ ಕೊಯ್ಯನ್ ವರ್ಕ್ ಮಾರ್ದು ನಾ ಇಕ್ ಬೂರು ನಿನ್ನ ಮೋನೆದ ಮೇಕಪ್ ಒಂದು ಸಾಕಾಯ್ತು ಇವಳಿಗೆ. ಅವಳು ಎರಡು ಕೇಳ್ತಾಳೆ. ಜನನಿ ಪೂರ ಅದು ಗಿಫ್ಟ್ ಮಾತಾರೆ. ಕೈಟ್ ಉರ್ದುಲೆ. ಹಾಯ್ ಗಾಯ್ಸ್, welcome back. ಎಂಕ್ಲೆ ನೀ ಇಲ್ಲ ಕೆಲ್ಬೋಂದುಲ್ಲ. ಸಿಂಪಲ್ ಅದು ಬಂದಿಲ್ಲ. ಸಿಂಪಲ್ ಆದ್ ಇಲ್ಲಿ ಕಟ್ಟದೆ, ಸಿಂಪಲ್ ಆದ್ ಪೋಂದುಲ್ಲ. ಅಕ್ಲು ರಡ್ಡ್ ಜನ ಇಪ್ಪುನಿ ಅಂಚ ಅಕ್ಲು ಸಿಂಪಲ್ ಆದ್ ಇಲ್ಲಿ ಕಟ್ಟದೇರು. ನಿಕ್ಲೆ ತೂಪ ಒಂಜಿ ಕೆಲವು ಮತ್ತೆ ರಡ್ಡ್ ರಡ್ಡ್ ಜನ ಇತ್ತು ನಮ್ಮ ಮತ್ತೆ ಅಕ್ಲೆಗ್ ಒಂಜಿ ಐಡಿಯಾ ಬರ್ಪುನ. ಪಂಡ ಕೆಲವರು ಮತ್ತೆ ಬಜೆಟ್ ಕಮ್ಮಿ ಪ್ಲ್ಯಾನ್ ಪಾಡ್ದು ಇತ್ತುಂಡ ಎಲ್ಲಿ ಎಲ್ಲಿ ಕಟ್ಟೋಡು ಪಂಡ ಇಂಚ ಪಂದಿರುತ್ತ ಒಂತೆ ಪಂಡ ಕಾಸು ಇತ್ತಂಡ ಚೂರು ಎಲ್ಲಿ ಎಲ್ಲಿ ಕಟ್ಟೋಡು ಒಂದು ರಡ್ಡ್ ಜನ ಮಾತು ಇತ್ತಂಡ ಒಂಜಿ ಇಪ್ಪುಂಡದ ಅಂಚಿನ ಅಕ್ಲೆಗ್ ಒಂಜಿ ಐಡಿಯಾ. ಎಂಕ್ಲ ಸಿಂಪಲ್ ಆಗಿ ಬಂದ್ವಿ. ಎಂಕ್ಲ ಇದಿಲ್ಲ ಸಿಂಪಲ್. ಯಬ್ಬ ಯಬ್ಬ ಯಬ್ಬ, ಎನ್ನರು ಜಾಸ್ತಿ ಆಲ್ ಮೋನೆ ಮೆತ್ತವಲ್ಲ. ಏ ಆಯ್ ಕೂಡ ಪನ್ಪುನು ಯಾರು ಮೇಕಪ್ ಮಲ್ದಿರತ್ತೆ ಸರಿ ಗೊತ್ತಾಪುನಿಗೆ. ಅಯ್ಯೋ ಪೋಪ ಎಂಕ್ಲು ಅವಳು ಎಂಕ್ಲು ವೀಡಿಯೋ ಅಂತ ಅಂತ ಮನ್ಪದ. ಹಾಂ, ಭೂಮಿ ಭೂಮಿಕ ಬರ್ಪರ್ಲದ. ಅದು ಬಂದ್ರೆ ಕಾಲ್ ಮಂತೆ ಇದೆ ಪುಚಲಿಯಾನ್. ನಿನ್ನ ನಿನ್ನ ಕಾಲ್ ದೆಪ್ಪುತ್ತೀನಿ. ಈಗ ನಾನು ಅವಳು ತಿಕ್ಕಾನಿ. ಬಾಯ್ ಬಾಯ್. ಹಾ, ಇವಳು ವಿಡಿಯೋ ಮಾಡ್ಲಿಕ್ಕೆ ಹೇಳ್ತಿದ್ದಾಳೆ ತುಷಿ. ನೋಡಿ, ಈಚೆ ನೋಡು, ಮಾತಾಡು. ಬನ್ನಿ ಅಂತ ಹೇಳಿ ಇಲ್ಲಿಗೆ. ಬರ್ರಿ. ಇವಳಿದ್ದಲ್ಲ ರಂಜಿತ ಆಯ್ತು, ವೆರಿ ವಿಡಿಯೋಸ್. ಯಬ್ಬೋ. ಈಚೆ ಮನೆಯಲ್ಲಿ ಹಾಕ್ತಾರೆ ಅವಳ ನಮ್ಮಲ್ಲಿ. ಸುಳ್ಳು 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 ಆಯ್ತಾಳೆ. ಸುಳ್ಳು ಹೇಳ್ತಾಳೆ. ಮನೋಲಿ ತುಲಿ ಯಾರು? ಅವನ ಮಾವ. ಹೌದಾ? ಇವಳು ಯಾರು ಇವಳು? ನಾನು ಯಾರು? ಇವಳ ಅವಳೊಬ್ಬ ಪೆದ್ದಿ ಅವ. ತುಳು ಮಾತಾಡಂತೆ ಎಂತ? ನೀ ವೈಟ್ ಪ್ರೈಸ್. ತುಳು ಬರ್ತದಾಯ್ತಾ ಸ್ವಲ್ಪ? ಫಸ್ಟ್ ಪ್ರೈಸ್. ವೈಟ್. ಓದುದಳು. ತುಳು ಮಾತಾಡ. ವೈಟ್ ತುಳುಟ ತುಳು ಮಾತೇರು, ತುಳು ಮಾತೇರು. ತುಳು ಮಾತಾಡ. ಓದ್ರ ಆಯ್ತಾ? ಅಂದ. ಮಗು ಐಟ್ ದಿಕ್ಕದಲ್ಲಿ. ಈ ಎಲ್ಲ ರಜೆನಾ? ಎಲ್ಲ ರಜೆನಾ? ಈ ಆ ಕೂಲಿ ತಿನ್ನಿ ಪುರಿ ತಿಂತೀನಾ? ರದ್ದು ಮುಸುನಿ ಕೊಟ್ಟೆ. ಕರೆಂಚರ್ ಹಾಲು ಉಡ್ತಿದ್ದಾಳೆ ಏನಲ್ಲ, ಕರೆಂಚರ್ ಬಿಡ್ತಾರೆ. ಅಂದ ಈ ಜನನಿ, ಅಂದ ಈ ಜನನಿ ಕೊಟ್ಟೆ. ತುಳು ಮಾತಾಡ ಕಾಮಿಡಿ. ನೀನು ಯಾರ? ಯೂಟ್ಯೂಬ್ ಮಾಡೋಟಿಗೆ ತೂಪಲ್ಗೆ. ನೀ ನೋಡ್ತೀಯಾ? ನೋಡ್ತೀಯಾ? ನನ್ನ ವಿಡಿಯೋ ನೋಡ್ತೀಯಾ? ಹ್ಮ್. ಹ್ಮ್. ಬರ್ತಿದ್ದೆ ನೋಡಿ ಗ್ಯಾಸ್ ಕಾಣ್ತಿದೆ. ಇಡೀ ಎಲ್ಲ ಹಂಗೆ ಆಗ್ತದೆ. ಪಿಳ್ಳೆ ಹಂಗೆ ಕೊಂಡು ಬಂದದ್ದು. ಇವಳು ರಂಜಿತಾ, ಅವಳ ಮೊಬೈಲಲ್ಲಿ ವಿಡಿಯೋ. ಅವಳು ಯೂಟ್ಯೂಬಲ್ಲೆಲ್ಲ ಹಾಕ್ತಾಳೆ. ನಾನೀಗ ಯೂಟ್ಯೂಬಲ್ಲಿ. ಇವಳು ನೋಡಿ, ಇವಳು ಇವಳು ಜಾನಿ, ಇವಳು ಮೇಕಪ್ ರಾಣಿ. ಇವಳು ಯೂಟ್ಯೂಬ್ ಚಾನಲ್. ಇವಳು ಚಂದ್ರವತಿ ಶಿವಗ ಎಲ್ಲ ತಮ್ಮ. ಇದು ನಾನು ನೋಡಿ, ನಾನು ವಿಡಿಯೋ ಮಾಡೋದು. ಹೌದಾ? ಇಬ್ಬರು ಮೇಕಪ್ ರಾಣಿ, ಇಬ್ಬರು ಕೂಡ ಆಯ್ತಾ? ಇಬ್ಬರು ಕೂಡ ಮೇಕಪ್ ರಾಣಿ. ತತ್ವಾಯಾಮಿ ಶರಶ್ರೀಗೋವರ್ಣ ಶ್ರೇಷ್ಠಗೋತರಶಮಧ್ಯവർಣಸ್ಯಾವಾಹನೆ ವಿನಿಯೋಗಃ ತತ್ವಾಯಾಮಿ ಬ್ರಹ್ಮಣಾಂದ ತೇಜಾಮಹೋರ್ಭಿಃ. ಮಾತೆಲ್ಲ ಫೋಟೋ ತೆಪ್ಪೇರು, ಅವಳನ್ನು ಕರೆಯುವುದಿಲ್ಲ ಯಾರು ಕೂಡ. ಇಲ್ಲಪ್ಪ, ನಂಗೆ ಇಲ್ಲಿ ಅಡಿಗೆ ಉಂಟಲ್ಲ, ಅದಕ್ಕೆ ಬರ್ಬೇಕಲ್ಲ. ಅಲ್ಲೇರೊಂದುಲ್ಲ, ಅಲ್ಲಿ ಫೋಟೋ ತೆಪ್ಪುನಿಗೆ ನಮ್ಮ ಜೋರು. ಬಾ, ನಿನ್ನೊಟ್ಟಿಗೆಲ್ಲ ಫೋಟೋ ತಿಪ್ಪುಕ ಬಲ. ನಿಖಲ ಅಲ್ಲೇನ್ ದಾಯ ಬಿಡ್ ನಿಮಕ. ಕ್ಯಾಮರಾ ಮ್ಯಾನ್ ಫೋಟೋ ಪೂರ ದೆತ್ತೊಂದಿಲ್ಲ ಮಗಳು. ಏ ತುಷಿ, ನಿಂದು ಬೇಡ ಫೋಟೋ, ನಿಲ್ಲು, ಹೋಗು ಹೋಗು, ನಿಲ್ಲು. ಅಲ್ಲ ಆಡ್ದಿನ ಒಂದಿಲ್ಲ ಬಜ್ಜೆ. ಏ ಬಜ್ಜೆ ಕಲೆಯಲೆ ಕಾಪುಂಡು ಮನ್ಪುಲೆ ರೀಲ್ಸ್. ಲೈವ್ ಶೋ ಸೋಕ್ತೋಜು. ಬೋಲು ನೇ ಅವಳು ತೂಲೆ ಮನೋಲಿದ ಅವು ಶೋಕುಂಡು. ಮನೋಲಿದ ದುಂಪ ಮನೋಲಿ ಏಟ್ ಏತು ಜನ ಕ್ಯಾಮರಾ ಫೋಟೋ ಮುಜ್ಜುಲೆ ಮುಜ್ಜುಲೆ. ಮಂಗೆನೆ ಮಂಗೆ. ಅಲ್ಲಿ ದಾಪುಜ್ಜವ ಜೋಕ್ಲೇನ್ ಬತ್ತೆ. ಏ ಅಂಚಿವಿನಿ ಮಾಡುರ್ಚಿ ಮಾರೈದಿ ಅವ ಆಡು ತಿಂತಲ್ಲ ಅಂಚ. ಅಲ್ಲ ಇಲ್ಲ ಬರಡಿ ಪೋ ನಿನ್ಕೋ, ಅವಳ ನಡುವಲ್ಲಿ ನಿನ್ಕೋ. ತ್ರಿಪುರ ಸುಂದರಿ ಮಂಗಳತ್ಯ ಬೇತೆ ಪೆರ್ಮಾರಿಲು ಕೋರಿಲು ಅಲ್ಲ ಅಲ್ಲಿ ಮಸೆಪ್ಪುನಿ. ಈ ಮಸೆಪ್ಪುಂದಿಲ್ಲ ಅಲ್ಲಿ. ಎಂಚಿ ಪೋಸ್ ಟ್ರೆಂಡ್ ಉಂಡವು. ಹೋಮ್ ಟೂರ್ ಉಂದೆ ನೆಟೆರ್ದಲ್ಲ ಇವರ ಮನೋಲಿದ ಉಪ್ಪ ಮನೋಲಿದ ಉಜ್ಜಿ ಮಾರೆ. ಅದೇಯಾ ಮನೋಲಿ ಕೊಯ್ಯರೇತು ಕೊಡ್ತಾ ಒಂದು ನೆಟ್ಟೆ ಫೋಟೋ ದೆಪ್ಪಲೆ ನಿಂಚಿನ ಮಾರೆ. ಇತ್ತೆ ಸೀದಾ ಪೋತುವೆ ಯಾನ್. ದೈದಿ ದೈದಿಯರೆ ಮನೋಲಿ ತೋಜುಜಿ ಇನಿ ಕಚ್ ಪವ್ವೇನಾ. ಏ ಕೊನೋಯ ಒಂತೆ ಕೊನೋಡು ಕೊಯ್ದು ರಾತ್ರಿ ಬರೋಡು ಅಂತ ಕೊಯ್ದು ಕೊನೋಡು. ಶಿವರಾತ್ರಿ ರಂಜು. ಶಿವರಾತ್ರಿ ಗಿಡ ಕೊಯ್ಯಂದು ವರ್ಕ್ ಮಾರ್ದು. ಅಂಚತ್ತು ಪದ್ಪೆ ಪೂರ ಬಾಡ್ದೆ ಪೋತು. ಅಂಚತ್ತು ಕಂಡರೆ ಬತ್ತದು ಕೊನೋದು ಮಾರ್ದು ದರದೆ ತುಂತಿ ನೋಡು. ಜನ ರೆಡಿ ಇಲ್ಲ. ಏನ ಕುಕ್ಕರ ಪೆಟ್ಟೊತ್ತು ಎಬೇ ಮನೇಲಿ ತಿನ್ಪುನಿ ಎಡ್ಡೆಂಡ ಪಂಪೆತ್ತೆ ಅಡ ಡಿಜೆ ದಿಪ್ಪಿ ಇರುತ್ತೆ ಎತ್ತುವ ನೋಡು. ನಿಮ್ಮ ಮನೇಲಿ ಕದ್ದುತ್ತಿದ್ದಾರೆ ಜ್ಯೂಸ್ಗೆ ನಿಕ್ ಪಾಡ್ರೆ. ಇದೆಂತಾನ ತುಷಿಯೇ? ಮಧ್ಯಾಹ್ನಕ್ಕೆ ಜ್ಯೂಸ್. ಅಲ್ಲಯ್ಯ ಬಾಯಿ ಮುಚ್ಚಿಗೆ ಆ ಲಂಚೇನೆ. ಅರಿಷ್ಟಾನಿ ದುರಿತಾನಿ ಭಯಾನಿ ಚ ಶಾಂತಿ. ఏంటి ఏది సోకుండి తూల రజ్జన కేట్లే ಯಾವ ಪಾಡ್ ಪಾಡಿ. ಅಮ್ಮ ಕಿಸಿಟ್ಟಿಲ್ಲ. ನಾ ಇಕ್ ಬೂರು ನಿನ್ನ ಮೋನೆದ ಮೇಕಪ್ ದಾದಾ. ಈ ಮೋನೆ ಈ ಮೋನ್ ದೆಕ್ಕೆ ಇಡೀ ಬೊಲ್ದು ಬೊಲ್ದೆ ಬೊಲ್ದೆ ಲಿಪ್ಸ್ಟಿಕ್ ಅಂತ ಕೇಳಿ ಬುಲ್ಬುಲ್. ಈ ಪೊಣ್ಣ ಈ ಪೊಣ್ಣ. ಏ ಬೊರ್ಚಿಯಾ ಅಲ್ಲ ಲಿಪ್ಸ್ಟಿಕ್ ಅದು ನೀನು ಗಿಫ್ಟ್ ಕಣ. ಗಿಫ್ಟ್. ಇಲ್ಲ ಕೆಲಾದೆ ಬೋಡಿ. ಎಂಕಲ್ ಮಾತ ಫೋಟೋ ಕುಂತ ಜನನಿ ಗಿಫ್ಟ್ ಕಾಣ ಎಂಕಲ್ ಮಾತ ಫೋಟೋ ಕುಂತ ಇಂಚ ಕೊರ್ಪನ ಬರನೇನು. ಆ ರಡ್ಡು ಸಲ ಅಪ್ಪಲಾಡದಲ್ಲಿ. ಏ, ನಮ್ಗೆ ಎಲೆ ಹಾಕ್ಲಿಲ್ಲ. ನಿಂಗೆ ಎಲೆ ಹಾಕ್ಲಿಲ್ಲ, ನಂಗೆ ಸೀರೆ ಹಾಕ್ಲಿಲ್ಲ, ನನಗೆ ಈಗ ಹಾಕ್ಲಿಲ್ಲ. ತುಲಿ ತುಲಿ ಕಲ್ಪಲೆ ಮಳೆ ಇರೋದು. ಅದು ಏನ್ ಗೊತ್ತಾ? ಏ ಜನನಿ, ಇದೆ ಎಂಕ್ಲೆ ಬಿಡ್ದು ಹೋಗಿನಿ ಅಂದ್ ಅಲ್ಲಿ ಅಲ್ಲಿ ಅಲ್ಲಿ. ಹೌದದೇ. ಚಿಲ್ಲಿ ಉಂಡಾ? ಚಿಲ್ಲಿ. ಚಿಲ್ಲಿ ಅತ್ತು ಗೋಬಿ ಯಾನ್ ಮಾಲ್ಪುರಿ ಎಣ್ಣೆ. ಬಾರಿ. ಮಾಲ್ಪುರಿ ಏರ್ಲ ಪಾಡ್ಜೇರು ಫಸ್ಟ್ ಬಾಯ್ಕೆದ. ಈಗ ಸಾರಿಜ್ಜಾ? ಎಂತ ತಿಂತೀರಣ್ಣ? ಒಂದು ತಿಂತು ಏನಾನು ಬರ್ತೀನಿ ನಾನು. ಯಾವ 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 ಗಿಫ್ಟ್ ಗಿಫ್ಟ್ ಓಪನ್ ಮಾಡ್ತಾರೆ. ತಿನ್ಪ ತಿನ್ಪ ಪಾಡ್ಲೆ. ಏ ಪಾಡ್ಲೆ, ಇದು ನಾಡೊಂದರ್ವೆ ಮಂಜೊಟ್ಟಿಗೆ. ತುಳಿ ತುಳಿ ಓಕುಲು ಬಲಸನ್. ಒಂದು ಸಾಕಾಯ್ತು ಇವಳಿಗೆ, ಅವಳು ಎರಡು ಕೀಳ್ತಾಳೆ. ಆ, ಇಲ್ಲಿ ಹಾಕು. ದಕ್ಕುನತ್ತು ಮೆಲ್ಲ ಪಾಡು. ಆ ನಾಡೆರಂಡು ಏರೆಗೆ ಏತ ಮಲ್ಲ ಪಾಡು. ಎಲ್ಲ ಕಟ್ಟಾಗಿದೆ. ಕಟ್ಟಾಗಿದೆಯಾ? ಅಬ್ಬಾ, ನಿನ್ನ ಈರ್ನ ಸೈಜ್ತದೆ ಬಾಡು. ಗಿಫ್ಟ್ ಸೆಲ್ಫಿ ಸ್ಟಿಕ್ ಈ ಕೊರ್ನ್ಯಾ ಗಿಫ್ಟ್. ಯಾರು ಕೊಡ್ತೇನೆ ಅಂದು? ಗಿಫ್ಟ್ ತುಪ್ಪಾಲು. ಏ ಹೌದಾ? ಅದೇಯ ಫ್ಯಾನ ಯಾರು ಕೊಟ್ಟದಾ? ಇಲ್ಲಿ ತುಪ್ಪಲ್ ತುಲ ತುಲ ಎಂಟ್ರೆನ್ಸ್ ಪನ್ನಯ್ಯ. ಉಳ್ಬಟ್ ಮಾತೆಲ್ಲ ಪೊಗ್ಗು ಇದೆ ಡೈರೆಕ್ಟ್. ಅಲ್ಲಿ ಕಿಡ್ನಿ ದೆಪ್ಪಯ್ಯ ಜನನಿ ಪೂರ ಅದು ಗಿಫ್ಟ್ ಮಾತಾಡ್ರೆ. ಅಂದಂದು ಬಟ್ಟಲೆ ಬಟ್ಟಲೆ ಬೇಗ ಬಲ. ಎಂಕ್ಲು ಮಸ್ತ್ ಎಕ್ಸೈಟೆಡ್ ಇಲ್ಲ. ಈಗ ಕೂಡ ಅವಳು ಹೇಗೆ ಬರದವಳು? ಅವಳು ನೈಟ್ ಬರ್ತಿದ್ದಾಳೆ. ಎಲ್ಲ ಪೂಜೆ ಆದ ಮೇಲೆ ಬರ್ತಾಳೆ. ಪೂಜೆ ಆದ ಮೇಲೆ. ಅಲ್ಲಯ್ಯ, ಇಲ್ಲಕ್ಕೆಲ್ಲ ಆದು ಕೊರೊಂದಿಲ್ಲ. ತೊಂದರ್ದಕಾರ ಹೊಸ ಟಿವಿ ಕುರ್ಸಿರ್ತಿದ್ದೀರಿ. ಏ ಗೋಡೆ ಬಿಟ್ಟು ಬಂತೀಯಾ? ಪಾತೇರು ಪಾತೇರು ಬಾಜೆಲ್ಲ ಅದನ್ನ ಏತು ಪಾತೇರು ಏತು ತೆಲ್ತಾರೆ. ಡ್ಯಾಪುದ ನೀರು ಬರೋದು. ಏ ಸತ್ಯವಲ್ಲ, ಏತು ತೆಲ್ತಾರೆ, ಏತು ಪಾತೇರು ಯಾರು ಅಂಡ. ವಿಡಿಯೋ ಅಪ್ನೆಗೆ ಪಾತೇರ್ನ. ಶೇ ನೀರು ಮಾತೇರ್ನ ಕೈ. ಪರ್ದು ಬದುಕಿ ಉಂಡೆ ಅವಳ ಕತ್ತಲೆ ಅಂತ ಬದುಕೊಡಿ. ಟೇಸ್ಟ್ ಉಂಡಾ? ಕಿತ್ತುಗನ ಸೀದಾ ಬದೊಂದು ಹೋಯ್. ಅದು ಸೀದಾ ಬದೊಂದು ಹೋಯ್ ಫೋನಾಗ ಕೆತ್ತೊಂದು ಬೋಂಡ ನಾನು. ಕೈಟ್ ಉರ್ದುಲೆ. ಇರೇಟ್ ದೆಕ್ಲೆ. ನೆಟ್ ಮನೋಡಿ ತಪ್ಪು. ದೆಪ್ಪುನ ಇಜ್ಜಿ ಇಲ್ಲೊಕ್ಕೆಲ್ಲ ಅದು ದೆಕ್ಕೆರೆ ದೆಪ್ಪುನ ಮುರ್ದು. ಪೊಂಜನಕ್ಲು. ಕಮ್ಮಿ ಆತ ಪೊಂಜುನಕ್ಲು. ಪೂರ ಪೋಯರು ಏತಿದ್ದಾಂಡು. ಅಲ್ಲ. ಇನ್ನೊಂದು ಉಣದ ಆಫ್ಜಿಯ. ಈರ್ಲ ದೆಕ್ಕೋರಕ್ಕ ಎಲ್ಲ ಜಾನ್ ಇಲ್ಲೊಕ್ಕಿದ ಪುಗಿಪುಣತೆಯ. ಅಲ್ಲಿ ಕ್ಯಾಟ್ರಿಂಗ್ ಯಾಕ್ಲೆ ಓರ್ಪಲ್ ದಿಕ್ಕೆ. ಆಕೆ ನಂದೆ ಕಾಣ. ನೀನಾಯ್ತು ಒಂದೇ ಪಿರ ಗೊತ್ತಿದ್ದೆ ಅಂಗಿನ ಗೊತ್ತಿ ಅರ್ಧ. ಸೋಕಣ್ಣ ತುಕ ಪಳ ಪಳ ಆಯ್ಜ. ನಾವು ದಾಯ ಪನ್ಪ ಮರತಿತ್ತಿನ ಹೊಸತಾಪನೆ ಅಂತ. ಇದು ಯೂಟ್ಯೂಬ್ ಅವರ ಎಲ್ಲ ಮಾತಾ ಕಲೆಂಗಿ ಯೂಟ್ಯೂಬ್. ಏ ಎಂಚಾಪುನಕ್ಕ.